ಕ್ಯಾಟರಿಂಗ್ ಅಡ್ವೆಂಚರ್ ಕ್ಯಾಟರಿಂಗ್ ಅಣ್ಣ ಇರ್ನ ಪುದರ್ದ ಅದೇ ಎನ್ನ ಪುದರ್ ಸಾಗರ್ ಅಂತ ಅಣ್ಣ ನಿಮ್ದು ಹೆಸರೇನು? ಅಡ್ವೆಂಚರ್ ಕ್ಯಾಟರಿಂಗ್ ಬಂದು ಅಣ್ಣ ಒಂಚೂರು ತಿರುಗಲೆ ಬಿರು ತಿರುಗಲೆ ರಡ್ ಜನ ಹಂಗಿದಿಲ್ಲ ಮೊಗಲ ಯೂನಿಫಾರ್ಮ್ ಪೂರ ಚೇಂಜ್ ಆತನೆ. ಲಾಸ್ಟ್ ಟೈಮ್ ತಾರೆ ಕಲೈತಿ ನೀ ಸಲ ಗಂಟೆಗೆ ಕೂಲಿ ತೋಜಾರೆ ಬಲ್ಲ. Hi guys, welcome back to another vlog. ini ನಮ್ಮ ಸನದು ನಮ್ಮ ಇಲ್ಲಿ ಪೋತುಲ್ಲ ದೂರದಾಲಜ್ಜಿ ಶರತ್ನ ದೊಂಪೈನಿ ಪಾಡಿದ ಬಿರದ ಬ್ಲಾಗ್ ನಿಗಲೆ ದೂದಿಪ್ಪಾರು ಶರತ್ನ ದೊಂಪೈನಿ ಅಂಚ ದೊಂಪ ಭೂಮಸರೆ ಪೋದುಲ್ಲ ಸಂತೆಗಟ್ಟೆಗೆ ಕೈತಲಾಯ ಅದು ಒಂದು ಬ್ಲಾಗ್ ನನ್ನ ಮಸ್ತ್ ಬಂಡ ಮಸ್ತ್ ಗಮ್ಮದಿಪ್ಪುಡು ಸೈಕ್ ಇಪ್ಪುಡು ಪೂರ ಲಾಸ್ಟ್ ಮುಟ್ಟ ದೂಲೆ ಸನತ್ತ ಮರಲಿಪ್ಪುಡು ಅದೇ ಮರಲಿ ಮರಲಿ ಸಂತೆಗಟ್ಟೆ ಪೋಂದುಲ್ಲ ತುಕ ಪೂತಂಗಟ್ಟಿ ಕೋತ್ ಸಿಕ್ಕೋನಮ್ಮ ಪೋಪಿಂದಲ್ಲಿ ಫುಡ್ ಪಾತ್ರೆ ಪೂರ ಲಗಡಿ ಕಲೆ ಒಮಾರೆ ಇಲ್ಲೇನ ಇಂಚಿಡು ನಮ್ಮನೆ ಡಬಲ್ ಡಿ ಹಂಗ್ ಒಂದಲ್ಲಿ ಅಲ್ಲ ನಿಂಬೆ ಮರೆ ಮನುಷ್ಯನೇ ತುಲೆ ಸಂತೆಗಟ್ಟೆ ಒಂಜಿ ಕುಂಟದ ಅಂಗಡಿ ಸ್ವ್ಯಾಕ್ ಚಾಯ್ಸ್ ಅಂದು ಪೂರ ಬಲೆ ಎಟ್ಟೆ ತುಲೆ ಎಂಚಿನ ಪೂರ ಅಂಗಿ ಸಿಕ್ಕು ರೀಲ್ಸ್ ವಾಡ್ಗ ಪಣ್ಣ ಸ್ಪೆಷಲಿಸ್ಟ್ ಇವ ಓ ಗೆತ್ತಿದಾದ ನಮ್ಮ ಅಗ್ಗೈ ಹೆಂಗೆ ನಾವು ಹೆಂಗೆ ನಾವು ಎಲ್ಲದು ಪೂರ ತುಲೆ ಬ್ಯಾಕ್ ಪ್ರಿಂಟ್ ಅದ ಬ್ಯಾಕ್ ಪ್ರಿಂಟ್ ಪನ್ಪಿನ ಅದ ಈಗ ಈರೆ ಬನ್ನಿ ಎಂಕ್ಲು ಯೂಟ್ಯೂಬ್ ಬಾಡು ಯೂಟ್ಯೂಬ್ ಪೂರ ಬಲೆ ಸಂತೆಗಟ್ಟೆ ಬನ್ನಿ ಪೂರ ಸಂತೆಗಟ್ಟೆಡುಂಡು ಕಮ್ಮಿ ರೇಟ್ ಲಾಯ್ಕುಂಡು ಬ್ಯಾಕ್ ಪ್ರಿಂಟ್ ಆಫರ್ ಕೊರ್ಪೇರಿಗೆ ಆಫರ್ ಕೊರ್ಪೇರು ಪೂರ ಎಂಕನ ಪುದರ್ ಬನ್ನಿ ಪುದರ್ ಇಲ್ಲ ನಿನ್ನ ಗಿಡ್ಡ ಇರೋದ ಮತ್ತೆ ಪುದರ್ ಮಾಡೋದು ಮುಂಚೆ ರೇಟ್ ಹೈ ಮಲ್ಪ್ಲೆ ಬೊಕ್ಕ ಬೊಕ್ಕ ಚೂರು ಕಮ್ಮಿ ಆಯ್ತು ಏನೋ ಯಾನ್ ಮಲ್ಪರೆ ಪೈ ಮೊಬೈಲ್ ಗೆ ಪೂರ ಮಿಗಲೆ ಪೂರ ಏರಿಯಾ ಪೂರ ಏನ ಹೂಗೆ ತಂದು ವಿಡಿಯೋ ಬಂದ ಹೂ ಪಿರಗ ಪೂರಗೆ ತಂದ ಅಣ್ಣನ ಸಂತೆಗಟ್ಟೆಡು ಪೂತಂಗಟ್ಟಿಲ್ಲ ಪೂತಂಗಟ್ಟಿಲ್ಲ 3000 ರೂಪಾಯಿದ ಹೂಗೆ ತಂದ ಮಾಡಿದ್ದಾನೆ ಬರ್ಪಾ ಬರ್ಪಾ. ಪೂರ ಸೆಟ್ ಆತಂದಲೆ ಸೌಂಡ್ಸ್ ಪೂರ ಡೆಕೋರೇಷನ್ ಮೇನ್ ಕೈ ಮುಲುಲ್ಲೆ ಕಾರತೆ ಇಂಚಗುಲ್ಲೆ ಪಾಡ್ಲೆ ಅಣ್ಣ ಚೂರು ಖುಷಿ ಡಿಪ್ಪೆ ಚೂರು ಬಾಡು ತುಕ್ಕ ಪೂರ ಸೆಟ್ ಆತಂಡು ಪೂರ ಮುಲ್ ದರ್ಶಿಲ್ಲ ಬಲೆ ಆಯ್ ಬಣ್ಣ ಆಯ್ ಇಮ್ಮೇನೆ ಡೆಕೋರೇಷನ್ ಮೇನ್ ಇಮ್ಮೇನೆ ಪೂರ ಸೆಟ್ ಆತ ಲೈಟ್ ಪೂರ ಬತ್ತಿ ಬಕ್ಕ ಪಂಡ ಕತ್ತಲೆ ಬಕ್ಕ ಫುಲ್ ನನ್ನ ಜಿಗ್ಗ ತೋಜನ ಅದ ತೋಜವನಿಗಲ್ಲ ಇಂಚಾಪಣಂದು ಅದೇ ಸ್ಯಾಂಪಲ್ ಮಾತ್ರ ಸ್ಯಾಂಪಲ್ ಮಾತ್ರ ತೂಲೆ ಇಂಚ ಪೂರ ಉಂಡು ಬೊಕ್ಕ ಈವೆಂಟ್ ದ ಒಂದುಲ ಪಾಡುವ ಎಂಕಲ್ ಕೊರ್ಲೆ ನಮ್ಮ ಜವನಿಯರು ಎಂಕಲೇ ಬರ್ಪ ಎಂಕಲೇ ಬರ್ಪ ಅದೇ ನಮ್ಮನೆ ಬರ್ಪಿನ್ ಹಾ ಇಂಬೆ ಯಾನು ಇಂಬೆ ಪೂರ ಬರ್ಪ ಹಾ ಎಂಕಲ್ ವಿಡಿಯೋ ಬರ ಇರ್ತೀನಿ ಅವು ಪೂರ ಪತ್ತಾರೆ ಬರ್ಪಿ ಎಂಕಲೆ ಅಂಚ ಪೇಮೆಂಟ್ ಇಜ್ಜಿ ಖಾಲಿ ಇಂಜಿನ್ ಖುಷಿಟ್ ಬರ್ಪಿನಿ ಕೊರ್ಲೆ ನಮ್ಮ ಜವಣಿಯರೇ ಪೂರ ಬೇಲೆ ಪೂರ ಆಂಡ್ ಮುಲ್ತಾ ನಾನು ನೆಕ್ಸ್ಟ್ ಪೊಯ್ ಪೊಯ್ ಇಲ್ಲ ಪೋಯದ ಇಲ್ಲ ಇಲ್ಲ ಬೋದು ಪಿದಾಡದು ಪೂರ ಜಿಕ್ಕ ಸಿಕ್ಕಣ ಬಂಡೆ ಇಂಬೆ ಎಲ್ಲ ಕಲ್ಲುವೆ ಕಾಣೆ ಆಗಿದ್ದಾರೆ ಪರೇಡ್ ಮಿನಿ ಸಿಕ್ಕೆ ತುಲೆ ಅಂಚ ದಿಸೆ ಪೋಪ ನನ್ನ ಜಿಗ್ಗ ಪಿದಾಡ್ದು ಬರ್ಕದ ಪಿದಾಡ್ದು ಬರ್ಕ ಬಾಯ್ ಬಾಯ್. ಹಲೋ ಗಾಯ್ಸ್, ನಮ್ಮ ಇನಿ ದೊಂಪ ವೈದ ಇನಿ ಕ್ಯಾಟರಿಂಗ್ ವ್ಯವಸ್ಥೆ ಉಂಡು ಮೊಗಲ್ನ ಅಡ್ವೆಂಚರ್ ಕ್ಯಾಟರಿಂಗ್ ಅಡ್ವೆಂಚರ್ ಕ್ಯಾಟರಿಂಗ್ ಅಣ್ಣ ಇರ್ನ ಪುದರ್ದ ಅದೇ ಎನ್ನ ಪುದರ್ ಸಾಗರ್ ಅಂತ ಅಣ್ಣ ನಿಮ್ದು ಹೆಸರೇನು? ಅಡ್ವೆಂಚರ್ ಕ್ಯಾಟರಿಂಗ್ ಬಂದು ಅಣ್ಣ ಒಂಚೂರು ತಿರುಗಲೆ ಬಿರು ತಿರುಗಲೆ ರಡ್ ಜನ ಹಂಗಿದಿಲ್ಲ ಮೊಗಲ ಯೂನಿಫಾರ್ಮ್ ಪೂರ ಚೇಂಜ್ ಆತನ ಇತ್ತೆ oversize T shirt cargo pant ಬೊಕ ಕ್ರಾಕ್ಸ್ ಚಪ್ಪಲ್ ಪೂರ ಕ್ಯಾಟರಿಂಗ್ ತಗಲಿ 1000 ಮಲ್ದಿರ್ ಮರ ಸಂಬಳ ದೊಡ್ಡ ಮಲ್ತಿರ್ ಮಗು. ಬೊಕ ಮೇರ್ ಸೂಪರ್ ಆಯ್ತಾರ ಮೇರ್ನಲ್ಲ ಓವರ್ ಸೈಜ್ ಟಿ ಶರ್ಟ್ ಚೂರು ಹೆಚ್ಚು ಕಮ್ಮಿ ನಿಖಲ್ ಬೇತೆ ಬೇತೆ ಫಂಕ್ಷನ್ ಬೇತೆ ಬೇತೆ ಕಲರ್ ತಂಗಿ ಬಣ್ಣ ಉದರ್ಲ ಸೇಮ್ ಅದ ಅಂಗಿಲ same adventure catering ಅತ್ತೆ ನಿಖಲ್ ಕಾಯಾಕಿಂಗ್ ಕಮ್ಮಿ ವಯಸ್ಸು ಕೊರಪ ಪಾಪನ ಪೂರ ಬಂದ್ ಪನಿಗಲೆ ಎಂಚ ಸರ್ ಬಿಯರ್ ಮತ್ತೆ ಎಂಚ ಕೊಲ್ಪ ಕ್ಯಾಟರಿಂಗ್ ಮಾರೆ ಕ್ಯಾಟರಿಂಗ್ ಏ ಎಂಚ ಪ್ಲೇಟ್ ನಿಂಬಲೆ ಕ್ರೂಕ್ಸಿಯಾ ಅಣ್ಣ ಮೆನು ಮೆನು ಎಂಚ ಮೆನು ಕಮ್ಮಿ ಕೊರಪ ನಿಖಲ್ ಬರೆ ಅದು ಏದು ಎಲ್ಲ ಗುರು ಹಿರಿಯರಿಗೆಲ್ಲ ಒಂದು ನಮಸ್ಕಾರ. ಇವತ್ತಿನ ದಿವಸದಲ್ಲಿ ಯಾವೊಂದು ಮನೆಯಲ್ಲಿ ದೊಡ್ಡ ಮನೆ ಗುಣಪಲ್ ಸೆಟ್ಟು ಅಡಿಯ ಮೇಂಜಿಯನ್ನು ಇಟ್ಟುಕೊಂಡಿದ್ದಾರೆ. ಅದೇ ಪ್ರಕಾರದಲ್ಲಿ ತಾವೆಲ್ಲ ತುಂಬ ಹೃದಯದಲ್ಲಿ ಬಂದು ಮೇಂಜಿಯನ್ನು ಇಟ್ಟು ಅವರಿಗೆ ಆಶೀರ್ವಾದ ಕೊಡಬೇಕೆಂದು ಹೇಳಿ ನನ್ನ ಭಾವನೆಗಳು. ಗೊತ್ತಾ ನಮ್ಮ ಇಷ್ಟ ಪೂರ ಪೋದು ಭತ್ತ ಪೂಪಸ ತಿಲ್ಲಬೋದು ಫ್ರೆಶ್ ಅದು ಬೈದ ಹೆಗ್ಗಡೆ ಹೆಗ್ಗಡೆ ಎಕ್ಕಡೆ ಬೈದ ಮೊದಲೇ ಮದ್ಮೆ ಕುಲ್ದೆ ಒಕ್ಕೊಂಜಿ ಮದ್ಮೆ next day ready ಆತೆ ಸನ್ನಿ ಯಾಪ ಅವೇ ಇರುವಾಗ ಒಂದು ಟ್ರಯಲ್ ಬಿಡ್ತೀನಿ. Catering boys catering boys ರಾಜನ ಹೊಸ ವಾಚ್ ತುಲೆ ಗಂಟೆ ಏದಾನೆ ಗಂಟೆ ಚಾರ್ಜ್ ಆತ ಗಂಟೆ ಚಾರ್ಜ್ ಆತ ಗಂಟೆ ಚಾರ್ಜ್ ಆತ ಜಿಯಾ ಓ ಮಾರೆ ಗಂಟೆ ಚಾರ್ಜ್ ಆಯ್ತು ಹೆಂಚಿನ ಮಲ್ಪು ಬ್ಯಾಂಕ್ ನಮ್ಮ ಬಾಯ್ಸ್ ಬೈದೇರ್ ಮೂಲು ಪವನ boys Appli after so many days Drake Drake ಗಡ್ಡ ಪೂರ ಕಲಿತೀನಿ ಮಾರೆ Drake last time ತಾರೆ ಕಲಿತೀನಿ ಈ ಸಲ ಗಡ್ಡಗೆ ಏನೇ ಆಗಲಿ ಚಲ್ ಮಲ್ಪುನಿ ಏನಾರು ಸಪುರ ಆತ ಮಾರೆ. ನಮಸ್ಕಾರ ಹಾಯ್ ಹಾಯ್ ಬನ್ನಿ ಹಂಗಿ ಬಿಡ್ಲಿ. ಎಲ್ಲಿ ಮತ್ತೆ ವಿಶೇಷ ಹೇಗಿದ್ರಿ? ಎಂತ ಜವನಿ ಟರ್ಬರ್ಗ್ ಟರ್ಬರ್ಗ ಆಣದ ನಿಕೊಂಜಿ ಪುದಾರ ಏನೇನ್ ತಿಮಾರೇನ ಮದ್ಮೇಲೆ ಕೈಟ್ ಬಚ್ಚಿರದಿರೆ ತುಲೆ ತೆಕ್ಕಿದಿರೆ ಯೂನಿಫಾರ್ಮ್ ಒಂದು ಅಡ್ವೆಂಚರ್ ಕ್ಲಬ್ ಅದ ಕ್ಲಬ್ ಏನೋ ಬಚ್ಚನ adventure club adventure club ಉಂಟು ಇನ್ಸ್ಟಾಗ್ರಾಮ್ ಉಂಟು ಸಬ್ಸ್ಕ್ರೈಬ್ ಫಾಲೋ ಮಲ್ಪ್ಲೆ ಡಿಸ್ಕ್ರಿಪ್ಷನ್ ಲಿಂಕ್ ಮಾಡುವ trekking off road ಪೂರ ಒಂದು ಹೆಲ್ದಿಯಾ ಒಂದು ಟ್ರೆಕ್ಕಿಂಗ್ ಪೋಪಿನವ ಪುಡರಿ ಎಂಕನ್ನ ಕಮಿಟಿ ಇದೆ ಅಲ್ಲಲ್ಲಿ ಏನ ಜೆಪ್ಪೋನೆ ಜಿನ ಜೆಪ್ಪೋನೆ ಕುಲ್ಲು ಜೀವಂಡ ಇಸೆ ಗುಲ್ಲಿ ಮೂಲ್ ಬೈದೇರ್ ದೊಂಪೋಗ್ ನಮ್ಮ ಮೊಯ್ಲಿ ಅಣ್ಣೇರ್ ವರುಣ್ ಮೊಯ್ಲೇರ್ ಹಾ ಬಗ ತೂರೆಜ್ಜಾರು ಅಲ್ಲಿ ಕಿದಿರ್ದಲ್ಲಿ ತಿರುತ್ತಡ್ ಬಸ್ ಕಾತೊಂದಿಪ್ಪೇರ್ ಕೆಲಸ ಎತ್ತನಲ್ಲಿಗೆ ಏನು ಜರೆಗೆ ಫುಲ್ಲು And ದೊಂಪಪುರ ಮುಗಿಂಡು ಫುಲ್ ಗಂಟೆ ಐತಂಡಿಯ ಗಂಟೆ ಕೊಡದ ಏತಿ ಗಂಟೆ ಏನಕ್ಕೆ ಏನಕ್ಕೆ ಗಂಟೆ 2:55 ಮೂಜಿ ಗಂಟೆ ಅಂಡ್ ಅಂದಾಜು ಮೂಜಿ ಗಂಟೆ ಎಂಕನಿಚ ದೊಂಪಪುರ ಮುಗಿಂಡು ನಲ್ತು ಗಿಲ್ತು ನನ್ನ ಇಲ್ಲ ಬಿದ್ದಡೊಂದಿಲ್ಲ ಬಲ್ತು ನಲ್ತದ್ಯಾ ನಲ್ತದ ಇಲ್ಲ ಬಿದ್ದಡ್ದು ನನ್ನ ಎಲ್ಲೇ ಒಂದಿನ ರೆಸ್ಟ್ ಎಲ್ಲೆಂಜಿ ಕೂಡ ದೊಂಪ ಮದ್ಮೆ ಏನೇ ನಾಲೈ ನಿಕ್ಕು ಮಗುರು ನಾಲೈ ನಿನ್ನ ಮಗುರು ಪೌಂಡ ಏ ನಾಲೈನ್ ಮಗುರು ಪೌಂಡ ಗೊತ್ತಾಗ್ಬೇಕು ಎಂಚ ಇಪ್ಪಡಿ ಇನ್ನಿತ ಬರ್ಚಿ ನೆಕ್ಸ್ಟ್ ಬ್ಲಾಗ್ ಬಾಯ್ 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 ಬನ್ನಿಯ ಬಾಯ್ ಬಾಯ್ ಬಾಯ್.